ಹಾಯ್ ಬಕ್ಕ ಮಾತೆಲ್ಲ ದಾನ್ವಾರ ಚಾ ಪರಿಹಾರ ತಿಂಡಿ ಎಂಜನೆ ನಾನು ತಿಂಡಿ ಮಲ್ಪಗ ಅಂದಾಜು ಮಾಡ್ತಂದಲ್ಲ ಬಲ್ಲೆ ಪೋಯ್ ತಿಂಡಿ ಮಲ್ಪಗ ನಮ್ಮ ಒಂಜಿ ರವೆ ಪುಂಡಿ ಮಲ್ಪಗ ರವೆ ಪುಂಡಿ ಮಲ್ಪರಗ ರಾತ್ರಿ ನಮ್ಮ ಅರಿನೊಂಜಿ ತೆಕ್ಕದು ಒಂಜಿ ಕುಂಟುಡು ಪಾಡೋಡು ಬೊಳಂತರಿನ ಅರ್ಧ ದಿನ ಕುಂಟು ನಮ್ಮ ಕೊನತ್ತದು ಹೋಲಾಪುಂಡು ಬೈರಸ್ ಪಂಚೆ ಅತಂಡ ನೈಟಿ ಹೋಲಾಪುಂಡು ಅರ್ಧ ದಿನ ಒಂಜಿ ಕುಂಟು ಕೊನತ್ತದು ಐಟ್ ಲಾಯ್ಕ್ ಮಲ್ತದು ದೆಕ್ಕದು ನಮ್ಮ ಇಂಚ ನುಂಗರ ಪಾಡೋಡು ಅಂತುಲೆ ಪಾಡ್ದೆ ಒಂಜಿ ಅರಿ ಪಾಡ್ದೆ ಅರಿ ನಮ್ಮ ದೆಕ್ಕದು ಪಾಡ್ನ ದಿಂಜಲ ಪಾಡೋಳು ತೊಂದರೆ ಇಜ್ಜಿ ಅಣ್ಣ ನಂಗೆ ಬೊಕ್ಕ ಬೋರ್ಡ್ ಅನ್ನಾಗ ಮೊನದಾನಿ ಅವೇನೆ ದೆಪ್ಪುನಾಗ ಏತಾರಿ ಬೋರ್ಡು ಅದು ಅಳತೆ ಮಲ್ತುಕೊಂಡ ಅಣ್ಣ ಬೊಕ್ಕ ಒಂಜಿ ಒಚ್ಚಿ ದಿನ ಒಂಜಿ ಲೋಟಕ ನೋಡು ಅಂಚನೆ ಒಂಜಿ ತೋಪು ಎಂಚನಲ್ಲ ನಂಗೆ ಪಾಡೋರ ಒಂಜಿ ಪತ್ತೊಂಬರೋಡು ಪತ್ತೊಂಬತ್ತದು ಐಕ್ ನಮ್ಮ ಏತು ಬೋರ್ಡು ಆತೆ ಆರಿನೆಲ್ಲ ಹತ್ತದು ದೆಪ್ಪುಗ ತಾರಿನ ಮಾತ ಒಟ್ಟಿಗೆ ಮಲ್ತ ನಮ್ಮ ಎಂತ ಅಳತೆ ಮಲ್ತ ದೆಪ್ಪುಗ ಒಂಜಿ ಕಣ್ಣು ಚಾದಿಗೆ ಒಂಚೂರು ಪರಕ್ಕ ಒಂಜಿ ಅರ್ಧ ಲೋಟೆ ಮತ್ತೆ ಎಣ್ಣೆ ಒಂದ ಬೆಚ್ಚ ಅದಕ್ಕೊಂದು ದಾಸೆಣ್ಣೆ ಪಾಡ್ದ ಇತ್ತು ದಾಸೆಣ್ಣೆ ಪಟ ಪಟ ಆದ್ರೆ ಅದಕ್ಕೆ ಒಂದು ಸ್ಪೂನ್ ಹುರಿದದಲ್ಲ ಅಂತ ಕರಿಬೇವಿಲ್ಲ ಕೊನಕ್ಕೆ ಅವೆಲ್ಲ ಪಡಂಗ ಇತ್ತು ಮೂರು ಕೊಡೋದನ್ನು ಒಂದು ಕಾಯಿನಾಗ ಒಂದು ತುಲೆ ಕೆಂಪ ಕಾಯಿನತ್ತೆ ನೆಕ್ಕೆ ಬೋಡಿ ತಂಡ ಕಡಲೆಬೇಳೆ ಪೂರ ಪಾಡೋಲಿ ನಾನು ಖಾಲಿ ಹುರಿದ ಬೇಳೆಲ್ಲ ಬೊಕ್ಕ ದಾಸಿಮಿ ಬೊಕ್ಕ ಕರಿಬೇವು ಪಂಡ ಬೇವರೆ ಪಾಡೊಂದೆ ಇತ್ತು ನಮ್ಮ ನೀರು ಪಾಡೋನ್ಗ ನಮ್ಮ ಇತ್ತೆ ಉಪ್ಪು ಪಾಡೋನ್ಗ ಇತ್ತೆ ಉಪ್ಪು ಪಾಡೋನ್ವೆ ಒಂದು ಕೊದ್ಯಾಡು ಇತ್ತ ನೀರು ಕೊದ್ಯೊಂದುಂಡು ಇತ್ತ ನಮ್ಮ ಪೊಡಿ ಮಲ್ತಿನ ಅಂಚಿನ ಅರಿನ ಪಾಡೋನ್ಗ ಒಂಜಿ ರವೆ ಮಲ್ತೊಂದೊಂದು ಅರಿ ಎಲ್ಲ ಈ ಥರ ರವೆ ಉಂಡು ಅದನ್ನು ನಮ್ಮ ಈಗ ಪಾಡೋನ್ಗ ಪಾಡ್ನಾಗ ನಮ್ಮ ಸೌಟುಡು ಮೂಪೋಡು ಸೊ ಎಲ್ಲಿ ಅದು ಇದೊಂಚೂರು ಮುಚ್ಚಳ ಮುಚ್ಚಿದ್ದು ಇಕ್ಕೊಂದು 2 ನಿಮಿಷ ಇತ್ತು ನಾನು ತೀರ್ತದಿ ಒಂದೊಂದು ಚೌಲಿ ಆಡು ಆತನ ತೊಂದ್ರುಡು ನಮ್ಮ ನೀರು ದಿಕ್ಕ ತೊಂದ್ರುಡು ನೀರು ದೀನ ಬೆಚ್ಚಾತಂದು ಇತ್ತು ಈ ಪುಂಡಿನ ಇಟ್ಟು ಬೈಯರ್ದಿಕ್ಕ ನಮ್ಮ ಬಟಾಟೆಲ್ಲ ನೊರ್ಗೆಲ್ಲ ಬೈಯರ್ದಿತ್ತ ಅದಕ್ಕೆ ಕೊಂಚ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಪೊತ್ತುದ ಬೊಕ್ಕ ತಾರಾಯಿ ಪೆರೆದಿತ್ತನೆ ಮತ್ತು 4 ಬೆಳ್ಳುಳ್ಳಿ ಚೂರು ಪುಳಿ ಪಾಡ್ದು ಕಡೆಕ ಇತ್ತಿತ್ತನೆ ಕಜಿಪು ಬೇಯ್ತನೆ ನೆಕ್ಕೊಂದು ಅರೆಪು ಪಾಡೋಂಗ ನಮ್ಮ ಕಡೆಯಿಂದ ಮತ್ತು ಒಂಜಿ ಕಜಿಪುಗೆ ಒಗ್ಗರಣೆ ಪಾಡೋಂಗ ಅದಕ್ಕೆ ಎಣ್ಣೆ ಪಾಡ್ದು ಬೆಳ್ಳುಳ್ಳಿ ಪಾಡ್ದೆ ಒಂಚೂರು ಕಾಯಿನಾಗ ಹಿಂಗು ಪಾಡ್ನಾಂಡು ಇತ್ತ ಬೆಳ್ಳುಳ್ಳಿ ಕಾಯಿಂಡು ಅಂತ ಹಿಂಗೆ ಪಾಡ್ದ ಒಂದು ಬಟಾಟೆಲ್ಲ ನೊರ್ಗೆಲ್ಲ ಕಜ್ಜಿಪ್ಪು ಅದಕ್ಕೆ ಒಂಚೂರು ಹಿಂಗೆ ಪಾಡು ನೋಡಪ್ಪ ಒಂಚೂರು ಒಗ್ಗರಣೆ ಹಿಂಗೆ ಮಾಡುವೆ ಹಾಫ್ ಮಾಲ್ಪ ಇತ್ತ ನಮ್ಮ ಕೊದ್ದಿನ ಅಂಚಿನ ಕಜಿಪ್ಪುಗೆ ಪಾಡೋನ್ಗ ಒಂದೇನು ಹಾಫ್ ಮಾಲ್ತದ್ದು ಪಾಡ್ಗ
ನೆಕ್ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ తీయారే వీడియో తీయారా ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜರಾಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಮಾತಿರೆಗ್ಲ ಹಾಯ್ ಮಾತಿರ್ಲ ಬೊಕ್ಕ ಒಂಜಿ ಅಪ್ಪ ಎಂಕ್ ಸಲಹೆ ಕೊಡ್ತಾರೆ ಈರು ಪಾಡ್ನೆಟ್ ಒಂದು ಹೆಚ್ಚು ಕಡಿಮೆ ಮಲ್ಪಲೆ ಅಂದು ಅಂಚ ಆರ್ನ ಪಾತ್ರ ಎಂಕ್ ಇಷ್ಟ ಅಂಚ ಮಲ್ಪರ ಪ್ರಯತ್ನ ಮಲ್ಪೆ ಬೊಕ್ಕ ಎಲ್ಲೆಲ್ಲಿಯ ವೀಡಿಯೋ ಪಾಡುವೆ ಅವು ಹೆಚ್ಚು ಕಡಿಮೆ ಎತ್ತನ ಪನ್ಲೆ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.